ಪತ್ತು ಮನಸ್ಸಿಲೆನ ಮೋಕ್ಕೆ ಜೋಕೆದ ಮಟ್ಟೇಲು ಬೇನೆ ಬೆಸರ್ನು ಮದತದು ತೆಲಿತೊಂದುಪ್ಪಿ ತೆಲಿಪಾವೊಂದುಪ್ಪಿ ಪೊರ್ಲ ಉಡಲ್ದ ಮನಸ್ಲೆನ ಬೂಡು ಅವು ಟೀಮ್ ಜೇನುಗೂಡು ಜೇನಹನಿ ಸಂಚಿಕೆದ ಇನಿತ ಎಗ್ಗೆಡು ಪೊಲಬುದ ಅಚ್ಚಿಡು ತೊಡ್ಡೆ ಪಟ್ಟುದ ಚೀಯ ಕೆಲೆಂಜಿ ಏರಾದುಪ್ಪು ಪಂದು ಕಾತೊಂದುಲ್ಲರತೆ ಅಂದು ಬದುಕು ಪಂಡ ಅಂಚನೆ ಸೋಲು ಗೇಲುಡು ಮೀಂದೊಂದು ದಡಿಬೊಟ್ಟೊಂದೇ ಪೋಂಡ ಮಿತ್ತು ಬೂರಿಯರೆ ಸಾಧ್ಯ ಪೋಪಿ ಸಾದಿಡು ಅವೇತೋ ಅಡೆತಡೆ ಎದುರಾಂಡಲ ತನ್ನುಲೈದ ಕಲಾಚಾತುರ್ಪುಗು ದಾಲ ಕಮ್ಮಿ ಇಜ್ಜಿ ಪಂದು ತೋಜಾಯಿನಾರು ಡ್ಯಾನ್ಸ್ ನಾಟಕಡು ತನ್ನನೇ ದೇಕಿಡು ರಂಗಚಾವಡಿಡು ಮೆನ್ಕೊಂದುಪ್ಪಿ ಗೂಡುದ ಕುಬಲಡಿತ ಮೋಕ್ಯದ ಬಾಲೆ ಗಿರೀಶ್ ಕುಮಾರ್ ಸಾಧು ಸ್ವಭಾವ ತೆಲಿಕೆದಿಂಜಿ ಮೋನೆ ತನ್ನುಲೈಡು ಏತೇ ಬೇನೆ ಬೆಸರೆ ಇತ್ತಂಡಲ ತೆಲಿಕೆ ಮೋನೆಡು ಪಾತೇರುಣ ಗುಣ ಪಂಚಿಂಗ್ ಡೈಲಾಗ್ ಗೂಡೊಡು ಗುಡ್ ನೈಟ್ ಗಿರಿ ಪಂದು ಪುದರ್ ಪಡೆಯಿನ ಗಿರೀಶ್ನ ಬದುಕದ ಅಚ್ಚಿ ಇಂಚ ಉಂಡು. ಮಂಜೇಶ್ವರ ಕೊಡ್ಲಮೊಗರು ಗ್ರಾಮದ ಕಾನಪನ್ಪಿ ಊರುಡು ವಿಠಲಮೂಲ್ಯ ಬೊಕ್ಕ ಹೇಮಾವತಿ ಮುಕ್ಲಿನ ಪೇರ ಸಂಸಾರಡು 16 ನವೆಂಬರ್ 1987 ಕಡೀರ ಬಾಲೆ ಆದು ಲೋಕದ ಬೊಲ್ಪು ತುಯಿನಾರು ತೆಲಿಕೆ ನಲಿಕೆಡು ಕೊಂಡಾಟದ ಬಾಲೆ ಆದು ಪೊಪ್ಪ ಅಮ್ಮನ ಮೋಕ್ಕೆಡು ಬುಲೆಯಿನಾರು ರಡ್ಡು ಮೆಗ್ದಿನಕ್ಲು ಒಂಜಿ ಮೆಗ್ಗ್ಯಾಗ್ ಮೋಕ್ಕೆದ ಪೆರ್ಮೆದ ಪಲಯೆ ಆಯ್ನ ಗಿರೀಶ್ ಬರವುದ ಕೊಟ್ಯಡು ಒಂಜಿನೆ ಕ್ಲಾಸ್ ಹಿಡ್ದು 7ನೇ ಮುಟ್ಟ ಶ್ರೀ ವಾಣಿ ವಿಜಯ AUP ಶಾಲೆ ಅಡೆಕಲಕಟ್ಟೆ ಹೈಸ್ಕೂಲುದ ಬರವನು ಶ್ರೀ ವಾಣಿ ವಿಜಯ ಹೈಸ್ಕೂಲ್ ಕೊಡ್ಲಮೊಗರಡು ಮುಗಿತ್ತಿನ ಮೇರು ಕನ್ಯಾನ ಕಾಲೇಜುಡು PUC JOC ಮದನಿ PU ಕಾಲೇಜ್ ಉಳ್ಳಾಲಡ್ ಆಟೋಮೊಬೈಲ್ ಕೋರ್ಸ್ನು ಮುಗಿತೊಂಡೇರು ಬದುಕಡು ಬಂಜಿದ ಪಡಿದಿಂಚಾಯರೆ ಒಂಜಿ ಬೇಲೆದ ಅಗತ್ಯಗ್ ಬೇತೆ ಬೇತೆ ಕಡಿಟ್ಟು ಬೆನಿಯರೆ ಸುರುಮಲ್ತೇರು ಸ್ವಂತ ಸ್ಪೇರ್ ಪಾರ್ಟ್ಸ್ದ ಅಂಗಡಿನ ನಡಪಾಯಿನ ಅನುಭವಲ ಉಂಡು ಇತ್ತೆ ಬೇಕರಿದ ಲೈನ್ ಸೇಲ್ಡ್ ಬೆನೊಂದುಲ್ಲೇರು ಸೆಪ್ಟೆಂಬರ್ 16 2021 ಮೋಕ್ಷಿತಾ ಪನ್ಪಿ ಪೊಣ್ಣನ ಕೈಪತ್ತದು ಸಂಸಾರದ ಜಾಲ್ಡ್ ಕಾರುದಿನ ಗಿರೀಶ್ನ ಬದುಕದ ಕತೆ ಇಂಚ ಆಂಡ ಅರೆನುಲಾಯಿಡು ಡ್ಯಾನ್ಸ್ ನಾಟಕ ನಟನೆ ಮಲ್ಪುನ ಕಲೆ ಉಂಡು ಪನ್ಪಿನ ನಮ್ಮ ತೆರಿಯನೊಡು ಬರವು ಕಲ್ಪುನ ದಿನೊಟ್ಟೆ ಡ್ಯಾನ್ಸ್ ನಾಟಕಡು ಮಿತ್ತ ಚಾವಡಿಗು ಪೋದು ಸೈ ಪಂದು ಎನ್ನಿನ ಗಿರೀಶ್ ದುಂಬಗ್ ಪ್ರತಿಭಾ ಡ್ಯಾನ್ಸ್ ಟ್ರೂಪ್ ಫ್ರೆಂಡ್ಸ್ನೊಟ್ಟು ಸೇರ್ದು 10 ವರ್ಷ ಡ್ಯಾನ್ಸ್ ಟೀಮಡ್ ಒಂಜಾತು ಕಡಿಟ್ಟು ಡ್ಯಾನ್ಸ್ ಮಲ್ತದು ಪುದರ್ ಪಡೆಯಿನಾರು ಒಂಜಾತು ಜೋಕ್ಲಿಗ್ ಡ್ಯಾನ್ಸ್ ಕಲ್ಪಾಯಿನ ಪೆರ್ಮೆಲ ಗಿರೀಶೇರ್ನ ಸಂಜೀವ ದಂಡೆಕೇರಿ ಬರೆಯಿನ ರಾಧಾಕೃಷ್ಣ ನಾಟಕಡ್ ಸುರೂಕು ತನ್ನ ನಟನೆದ ಕಲಕ್ ಜತ್ತಿನಾರು ಇರ್ದು ಬೊಕ್ಕ ಚೇತನ್ ವರ್ಕಾಡಿ ಬರೆಯಿನ ದೇವೆರು ಬುಡೈರು ಪನ್ಪಿನ ನಾಟಕಡ್ ರಡ್ಡು ಸರ್ತಿ ಪೊಣ್ಣನ ಪಾತ್ರುಡು ಹಾಸ್ಯ ನಟಿ ಆದು ಊರು ದಕ್ಲಿನ ಬಾಯಿಡು ಬಾರಿ ಪುಗರ್ತೆ ಪಡೆಯಿರು ಚೇತನ್ ವರ್ಕಾಡಿ ಬರೆಯಿನ ಕುಡೊಂಜಿ ನಾಟಕ ಏರೇನು ನಂಬುಡು ಈ ನಾಟಕಡ್ ಹಾಸ್ಯ ನಟೆ ಆದು ತನ್ನ ನಟನೆಡು ಸೇರಿದಿಂಚಿ ಜನಮಂದೆಲೆನು ಬಂಜಿ ನಿಲೀಕೆ ತೆಲಿಪಾಯಿನಾರು ಇತ್ತೆ ಅಂಚಾಯಿನಿಟ್ ಇಂಚಾಂಡು ಪನ್ಪಿನ ಪೊಸ ನಾಟಕಡುಲ ಹಾಸ್ಯ ಪಾತ್ರಗೂ ಜೀವ ಕೊರೊಂದುಲ್ಲೇರು ಇಂಚ ನಾಟಕ ಕ್ಷೇತ್ರಡು ತನ್ನ ಸಾಧನೆಡು ಒಂಜೊಂಜಿ ಮುಟ್ಟು ಮಿತರೊಂದುಪ್ಪಿ ನಮ್ಮ ಗೂಡುದ ಮೋಕ್ಯದ ಬಾಲೆ ನನ್ನ ಲಾತ್ ಮಲ್ಲ ಮಲ್ಲ ನಾಟಕಡು ನಟನೆ ಮಲ್ಪುನ ಅವಕಾಶ ತಿಕ್ಕಡು ಎಡ್ಡೆ ಪುದರು ಪಡೆದು 400 ಪುಗರುಲೆ ಕಾವಡು ಜೀವನದ ಕಡೆಮುಟ್ಟಲ ತನ್ನ ಸಾಧನೆಡು ಪುದರು ಪುಗಾರ್ತೆ ಪಡೆವಡು ಪನ್ಪಿ ಎಡ್ಡೆ ಪುದೊಟ್ಟುಗು ಸಂಸಾರದ ತೇರೆಡು ಸುಖ ಸಂತೋಷದ ಪೊರ್ಲು ಬದುಕು ಅರೆ ನಾವಡು ಪಂಡುದು ಉಡಲ ಮದಿಪು ನಮ್ಮ ಜೇನುಗೂಡು.